ಹಾಯ್ ಫ್ರೆಂಡ್ಸ್, ತುಳುನಾಡದ ಮಾತೆರೆಗ್ಲ ನಮಸ್ಕಾರ. ಇನಿ ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಡೆ ಒಂಜಿ ವೆರೈಟಿ ರೆಸಿಪಿ ಮಲ್ತು ತೋಜೊಂದುಲ್ಲ. ಇನಿ ದಾದ ಗೊತ್ತುಂಡೆ ಸ್ಪೆಷಲ್ ಇನಿತ ಸ್ಪೆಷಲ್ ಕೊರಿಯಾಂಡರ್ ಚಿಕನ್. ಇನಿ ನಮ್ಮ ಔಟ್ಡೋರ್ ಕುಕಿಂಗ್ ಮಲ್ದೊಂದುಲ್ಲ. ಐಕ್ ಕಲ್ಲು ಪಾಡ್ದು ದಿಕ್ಕೆಲ್ ಪಾಡ್ದ ಚೂರು ಕನಕದಿದ್ದು ಸೂಪತ್ತಾಗ ಮಣ್ಣದ ಕರದೀಕ. ಇನಿ ಊರ್ದ ಸ್ಟೈಲ್ಡ್ ಕುಕಿಂಗ್ ಮಲ್ದೊಂದುಲ್ಲ. ಕರತ ನೀರು ಪೂರ ಬೆಚ್ಚಾನಗ ಆಜುಂಡು. ಕರ ಬೆಚ್ಚಾನಗ ಚೂರು ತಾರೈದ ಎಣ್ಣೆ ಪಾಡ್ಗ. ಎಣ್ಣೆ ಕೊದಿನಗ ದಾಸ್ಮಿ ಪಾಡ್ಗ. ಜೀರಿಗೆ ಪಾಡ್ಗ. ಬೇವು ಸೊಪ್ಪು. ರೆಡ್ ಕಾಶ್ಮೀರಿ ಚಿಲ್ಲಿ ಕಟ್ ಮಾಡಿದ ಪಾಡು. ಕಾಯಿ ಮುಂಚಿ. ಒಂದು ಜೀರಿಗೆದ ಪೊಡಿ. ಕಟ್ ಮಾಡಿದ ನೀರುಳ್ಳಿ. ನಾನಾ ಪಾಡುಡೈನೆ ಮಂಜಲ್ದ ಪೊಡಿಲ ಚೂರು ಮುಂಚಿದ ಪೊಡಿಲ ಶೋಕುಡೆ ಮಿಕ್ಸ್ ಮಲ್ಪುಗ. ಟೊಮೆಟೊ ಕಟ್ ಮಾಡಿದ ಪಾಡ್ಗ. ಉಪ್ಪು. ಕೊತ್ತಂಬರಿದ ಪೊಡಿ. ಶುಂಠಿ ಬೆಳ್ಳುಳ್ಳಿ ಕಟ್ ಮಾಡಿದನ. ನನಪಾಡುಡೈನೆ ಚಿಕನ್ ನೆಕ್ ನಮ ಅರ್ಧ ಗಂಟೆ ದುಂಬು ಮುಂಚಿದ ಪುಡಿಲ ಮಂಜಲ್ದ ಪುಡಿಲ ಪಾಡ್ದು ಮಿಕ್ಸ್ ಮಲ್ದೀತ ಚೂರು ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪುಗ.
ನನ್ನ ಪಾಲುಡೈನೆ ಈ ರೆಸಿಪಿದ ಮೈನ್ ಇಂಗ್ರೀಡಿಯೆಂಟ್ ಅವೇ ಕೊತ್ತಂಬರಿ ಸೊಪ್ಪುದ ಜ್ಯೂಸ್. ಕೊತ್ತಂಬರಿ ಸೊಪ್ಪುಲ ಚೂರು ನೀರ್ಲ ಪಾಡ್ದು ಮಿಕ್ಸಿಡ್ ಗ್ರೈಂಡ್ ಮಾಡ್ದ ಕೊತ್ತಂಬರಿದ ಜ್ಯೂಸ್ ರೆಡಿ ಆಪುಂಡು. ಸೂಪರ್ ಫ್ಲೇವರ್ ಕೊತ್ತಂಬರಿದ ಸೊಪ್ಪುದ ಜ್ಯೂಸ್ ನನ್ನ ಶೋಕುಡೆ ಮಿಕ್ಸ್ ಮಾಡ್ದು ಮುಚ್ಚಿದು ಒಂಜಿ 10 ಮಿನಿಟ್ಸ್ ಕುಕ್ ಆವಡ್. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಕಲು ಈ ವಿಡಿಯೋದ ತೀರ್ಥ ತೋಜುನ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಾಡಿದ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಟ್ಟುಗು ಬೆಲ್ ಐಕನ್ ಲ ಪ್ರೆಸ್ ಮನ್ಪುಲೆ ಅಂಚಾಂಡ ಮಾತ್ರ ಎಂಕ್ಲ ಪಾಡುನಂಚಿನ ವಿಡಿಯೋದ ನೋಟಿಫಿಕೇಶನ್ ನಿಕ್ಲೆಗ್ ದಿಕ್ಕಿರೆ ಸಾಧ್ಯ. ಟೆನ್ ಮಿನಿಟ್ಸ್ ಕರಿಂಡ್ ಓಪನ್ ಮಲ್ಪುಗ ನನ ಮಿಕ್ಸ್ ಮಲ್ಪುಗವರ ಚೂರು ಮುಚ್ಚಿದು ಕುಕ್ ಆವಡ್. ನನ ಓಪನ್ ಮಲ್ತದು ಪುಲಿತ ಪೇಸ್ಟ್ ಪಾಡಡು ಶೋಕುಡೆ ಮಿಕ್ಸ್ ಮಲ್ತದು ಮುಚ್ಚಿದು 5 ಮಿನಿಟ್ಸ್ ಕುಕ್ ಆಂಡ ನಮ್ಮ ಇನಿತ್ತ ಸ್ಪೆಷಲ್ ವೆರೈಟಿ ರೆಸಿಪಿ ಕೊರಿಯಾಂಡರ್ ಚಿಕನ್ ರೆಡಿ ಆಪುಂಡು. ಕೊರಿಯಾಂಡರ್ ಚಿಕನ್ ರೆಡಿ. ನನ ಸರ್ವ್ ಮಲ್ಪೊಲಿ. ಫ್ರೆಂಡ್ಸ್, ನೆಕ್ಸ್ಟ್ ವಿಡಿಯೋಡು ಹೊಸ ರೆಸಿಪಿ ಅದು ತಿಕ್ಕನಾಡೆ ಮುಟ್ಟ ಬಾಯ್.